ಹಾಯ್ ವೆಲ್ಕಮ್ ಬ್ಯಾಕ್ ಮೈ ಯೂಟ್ಯೂಬ್ ಚಾನಲ್. ಇನಿ ಮೈಕ್ ಯೂಸ್ ಮಾಡ್ತೊಂದಿಲ್ಲೆ ಏನ ವಾಯ್ಸ್ಗೆ ಏನು ಚಿಂದು ಪನಂದಿತ್ತೇರು ಮಾತಿರಲ್ಲ ನಿಮ್ಮ ಮೈಕ್ ಯೂಸ್ ಮಾಡ್ತೊಂದಿಲ್ಲೆ ಫಸ್ಟಿಗೆ ಗೆತ್ತೊಂದೆ ಮೈಕ್ ಆಂಡ ಯೂಸ್ ಮಾಡ್ತೊಂದಿತ್ತು ಅವು ಕಿರಿಕಿರಿ ಹಾಪುಂಡು ಇಂಚ ವಯರ್ದಲ್ಲ ಕತೆ ಐಕ್ ಅಂಚ ಇನಿ ಯೂಸ್ ಮಾಡ್ತೊಂದಿಲ್ಲೆ ಮುಂದೆ ನಾ ಸಂಡೇ ವ್ಲಾಗ್ ಸಂಡೇ ಮಾತ್ರ ವ್ಲಾಗ್ ಮಾಡ್ಕೊಂಡು ಯಾಕೆ ಪಂಡ ಇಂಕ್ ಫುಲ್ ವಾರ ಫುಲ್ ಬೇಲೆನೇ ಹಾಪುಂಡು ಬಯ್ಯ ಬರ್ನಾಗ ಸಾಕ್ಲಾಪುಂಡು ಅಂಚ ಸಂಡೇ ಮಾತ್ರ ವ್ಲಾಗ್ ಮಾಡ್ಪುನು ತೋಡು ಬೆತ್ತ ದಿನಾಲ ಮಲ್ಪರೆ ಟ್ರೈ ಮಲ್ಪೋಡು ಪಂಡ ಕಾಂಡೆ ಮಾತ್ರ ಮಲ್ಪುಗ ಪಂದು ಇಲ್ಲ ಪೂರ ಕ್ಲೀನ್ ಮಲ್ತದಿತ್ತ ಕುಲ್ದೀನು ಕುಂಟಾರ್ದು ದಾತುಜಿ ಚೂರು ಏನ ಪಾತೆರೋಡು ಪಂದ್ಲ ನೆನೆಪೋಪುಂಡು ಅಂಚ ಕಾಂಡೆ ತಿಂಡಿ ಪಲಾವ್ ಮಲ್ತಿತ್ತೆ ಅದ ಪಂಡ ಏನಮಗೆ ಎಲ್ಲ SLC ಎಕ್ಸಾಮ್ ಅತ್ತೆ ಅಂಚ ಐಕ್ ಶಾಲೆ ಓದರೇಕ್ ಮಧ್ಯಾಹ್ನ ಮುಟ್ಟ ಐಕ್ ಶಾಲೆ ಬಡ ಹಾಪುನತೆ ಒಳ್ಳೆರವು ಶಾಲೆ ಬಡ ಹಾಪುನತೆ ಐಕ್ ಪಲಾವ್ ಕಾಂಡೆ ರಪ ರಪ ಲಕ್ಕದ ಪಲಾವ್ ಮಲ್ತೀನಿ ಯಾನು ಈಗ ಪಲಾವ್ ದಿರ ಬೋಡಿತ್ತಂಡು ಅಂಚ ಹೇ ಪಲಾವ್ ಅಂಗಡಿ ಕನಪುನತ ಉಂಡು ಅವೇನು ನುಂಗದು ಯೂಸ್ ಮಲ್ಪುಗ ತಂದು ನ್ಯಾಚುರಲ್ ಆದಿತ್ತಂದು ಎಡ್ಡೆತೆ ಐಕನ್ನು ಪಲಾವ್ ದಿರ ಕನಾರೆ ಪೋಂದಿಲ್ಲ ಅಂಕಲ್ ನಲ್ಪ ಮಸ್ತ್ ಆಪುಂಡು ಪಲಾವ್ ದಿರ ಐ ಚಕ್ಕೆಲ್ಲ ಐತೆ ಮಲ್ಪುನತೆ ತೋಡು ಗೆಪ್ಪರೆಗೆ ಆಪುಂಡ ಪಂದು ಚಕ್ಕೆಲ್ಲ ಹಿಂಗೆ ಸುಮಾರು ಬೋಡವನಿತ ನುಂಗವನು ಎಲ್ಲ ನನ್ನ ಪಲಾವ್ ಏನಾಡಲ್ಲ ಮಲ್ಪುನ ಯೂಸ್ ಆಪುಂಡತೆ ಐಕ್ ಒಳುಂಡಿ ಒಳುಂಡು ಮಾರೆ ಗೊತ್ತಾಂದಿಚ್ಚು ತೂಕ ಒಳುಂಡು ಪಂಡ ಫುಲ್ ಉದ್ದ ಯೂಸ್ ಮಾಡ್ತದ ತೋಪವೇ ಊರುಂಡು ಪಂದು ಅವಳು ಇಂಕಲ್ನೆಲ್ಲ ಉಂಡುತ್ತಲೆ ಅವಳುಂಡು ಏನು ಇಡೆಗೆ ಬೈತೆ ಫುಲ್ ಮರ ಉಂಡು ಫುಲ್ ಕಾಡ್ತಲಕ್ಕ ತೋಪವೆ ಊರ ಬಂದು ಒಂಚೂರು ತಿರ್ತಿರ್ತದೆ ಒಂದು ಸ್ವಲ್ಪ ಪೋತು ಪಂಡ ಫುಲ್ ಪಚ್ಚ ಪಚ್ಚ ಆಗ್ತದೆ ಅಯ್ಯೋ ಏನೋ ವಯರ್ ತಿಕ್ಕಬೂರು ಒಂದುಂಡು ಮುನ್ ವಾಯ್ಸ್ಗೆ ಏನೊಂದುಂಡ ಪಂದು ಗೊತ್ತುಜಿ ತೂಕ ಓಕೆ ಸರಿ ಉಂಡು ಏನೊಂಜೀರ ತೋಪವೆ ಒಂಚೂರು ಫುಲ್ ನರಕ ಆತನ್ ಇರೆ ಎಡ್ಡೆ ಇರೆ ತೋಪವೆ ಏನಿತ್ತೆ ಅಂಚಿಂಚಿ ಪೋಯದ ಏನೋ ವಯರ್ ತಿಕ್ಕಬೂರುಂಡು ಮುಲ್ಕಿದ ತಿಕ್ಕಬೂರು ಒಂದುಂಡು ಅಂತ ಯಪ್ಪ ಮೂರ ಇಟ್ಲ ಬೋಗ್ತದೆ ಏನಿಂಚಿ ಬರೋಂದಿತ್ತಿದ್ದು ಜಾಯ ಪಂಡ ಒಂದ್ಸಲ ಮುಲ್ಪ ಫೆರ್ಮಾರಿಸ್ತಂಡು ಬೊಕ್ಕ ಏನು ಬರೋಂದೆತ್ತಿದ್ದೆ ಕೊಡಿಗೆ ಪಂಡ ಮಸ್ತ್ ಬಿಜಿಕ್ರು ಉಂಡುತ್ತಿಲ್ಲ ತಡಿ ಮಿನಿ ಕುಂಡ ಲಾಯ್ಕೋಬೇಕ ದಿಂಗುಂಡೆನ ಐಕೆ ಬರ್ತೀನಿ ಹೆಜ್ಜಿದೆ ತೋಪವೆ ದೇ ಮರ ದೇ ಒಂದು ಮಲ್ಲ ಮರನೇ ದೇ ಒಂದು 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 ಮರ ಒಂದಾಗ್ತದೆ ಒಂದಾಯ್ತಾ ವೇ ಒಂದು ಚಾರದ ಮರ ಚಾರದ ಬೊಕ್ಕ ಏನು ಬಾತ್ ಬೋವೆ ಚಾರದ ಮರ ಕೈ ಫುಲ್ ಬಾಪುಡತ್ತೆ ಚಾರದ ಮಟ್ಟ ಒಂದು ಮಲ್ಲ ಮರ ಮಸ್ತ್ ಉಂಡು ನೆನ್ನಿತ ಕೊಯ್ಯೋಡು ಉಂಡುಲ ಅಂದತ ಸೀಪೆ ಸೀಪೆ ಉಂಡು ಒಂದು ಎಂಕಲ್ಲ ನಮ್ಮನ್ನ ಬೇರೆ ಅನ್ಸು ಫುಲ್ ಕೆತ್ತು ಕೆತ್ತು ದೀತೆ ಸೀಪೆ ಸೀಪೆ ಉಂಡು ಗಿಡ ಎಂಕಿತ ಕೊಯ್ಯೋಡು ಕೊಯ್ದು ತೋಪವೆ ಒಂದಿತ್ತ ಇಂಚ ವೀಡಿಯೋ ಪಸಂಡ ಎಂಕ್ ಎಕ್ಕದು ಕೊಯ್ಯರದ ಮಸ್ತ್ ಉದ್ದತೆ ಅಂಚಾದು ಉಂದೆ ಉಂದೆ ಅಂದತ ಬೊಕ್ಕ ನೋವೇನು ಕೊಯ್ಯನ್ ಕೊಯ್ಯದ ಒಂಚು ರಡ್ಡಿಗೆ ಎಲ್ಲಿ ಯಾವು ಜಾಸ್ತಿ ಕುನ ಪಿನ್ಬಿಡ್ತು ಅಮ್ಮ ನಮ್ಮ ಓಲಲ್ಲಿ ಪಾಡು ಇರ್ಬೇಕ ಎಕ್ಕೊಂದಿದ್ದೆ ಕಂಟೆಲ್ವೇನೆ ಬಲ ಮಾರ అయితే నా ముళ్ళు దగ్గరలో తాగొని లాగేడా లాగిండా వీడియో హాల యా ములేనా జంబు గాండ్ ఫస్ట్ జొన్ను వరకి
ಕೊಯ್ಯ ಫೈನಲಿ ಈತ ಕೊಯ್ಯ ಈತ ಯಾವು ನಮ್ಮ ಮೈಕ್ದು ಒಂಜೊಂಜೇ ಪಾರ್ಟ್ಸ್ ಕಟ್ಟ ಒಂದುಂಡು ಮುರಂಜಿಂಚಿ ರಡ್ಸಲ್ಲ ಅಂಡು ಕಟ್ಟಾಯಿನ ಆಂಡಲ ಯೂಸ್ ಮಾಡ್ತೊಂದಿಲ್ಲ ಇದು ಯಾವತ್ತೆ ಅಬ್ಬ ತಬೂರ್ಲ ಇಲ್ಲ ರಾಶಿಲ್ಲ ತಬೂರ್ ಮೇಪತ್ತು ವಸನ ತುಂಬ ದೇವಾ ವಯರ್ ಪುರತಿಗೆ ಬರೋಣ ಗೊತ್ತಲ್ಲ ಚೇಪ್ಲಪ್ಪು ಇಂಥ ಕಾಯಿ ತಿನ್ನೊಂದಿತ್ತು ದುಂಬು ಇತ್ತು ತಿನ್ಪುಜಿ ಚೇಪ್ಲಪ್ಪು ಪಸಂದು ಇತ್ತ ಆಪುಜು ಅಯ್ಯ ಏನೋ ಒಂದು ಉಂಟು ಅವಳು ಸುಮಾರು ಗಿಡ ಉಂಡವೆ ಮೂಲ ಒಂಜಿ ಉಂಡು ತುಲೆ ಮೂಲ ಒಂಜಿ ಗಿಡ ಉಂಟು ಮಸ್ತ್ ಗಿಡ ಉಂಡು ತುಂಬ ತುಟೆಕಾಯಿ ಆತಂತ ನಂದಿತ್ತೇರು ಒಂದಿಲ್ಲ ಇಜ್ಜಪ್ಪ ತಿಂತೋನು ಅಮ್ಮ ಎಲ್ಲ ತಿಂತೀನಿ ಅಮ್ಮ ಉಂದೇತ ಸತ್ಯತ ఉందే ఏం గొత్తుండవే అచ్చాలు మళ్ళీ పిండుచ్చాను అందు కంకులదయ్యి అందతే ఉంది ఈ రెండనే కన్ఫ్యూషన్ అంత నేను వరే పడగా పోనంగా అవును ತುಂಬ ರಂಜಿತ್ತು ಕುರ್ಚಿದಿದೆ ನಂಗೆ ಕುರ್ಚಿದೆ ನಂಗ ಅಮ್ಮ ಅಂತ ನುಂಗದೆ ತೋಪದ ಅಮ್ಮ ನುಂಗದಿ ಇದು ಚೂರು ಪತ್ತಾಗ್ತದೆ ಚೂಚುನ ಅಮ್ಮ ನುಂಗದಿ ಚೂರು ಮತ್ತು ಬಿರಿಯಾನಿಗೆ ಯೂಸ್ ಮಾಡ್ಪೆ ಅಯ್ಯೋ ಬೈಜಿರ್ಬಪ್ಪ ಐಸ್ ಕ್ರೀಮ್ ಕಂಡ್ರೆ ಬಂತು ನೋಡಲ್ಲ ಅದು ಸಾಕವನು ಬೇಕತ್ತು ಫುಲ್ ಇನಿ ದಪ್ಪ ಅಂಗಿಗೆ ಈ ಸೆಕೆಗೆ ಅಪ್ಪ ಎತ್ತು ಬೇಕತ್ತು ಪೋರೆಗುಲ್ಲೇನ ಪಾಪ ಬತ್ತಾಯ ಬಕ್ಕ ರೆಡಿ ಮಲ್ಪನ ಬ್ಲಾಗ್ ಕಂಟಿನ್ಯೂ ಮಲ್ಪೆ ಚೂರಿತ್ತೆ ನುಪ್ಪು ಮತ್ತೆ ಮಲ್ಪರ ರೆಡಿ ಮಲ್ಪೆ ನುಪ್ಪು ದೀಪರ ಇದು ಚಾಲುಲ್ಲಾರು ಏನ ಮೀನು ಒಂದು ಪೊಡಿ ಪೂರ ಮಿಕ್ಸ್ ಪೊಡಿ ಮೀನು ಪನ್ನ ಪೂರ ಮಿಕ್ಸ್ ಪೂ ಬಂಗುಡೆ ಒಂಜಿಲ್ಲ ಅಜ್ಜ ಪುರತ್ತ ಹಿಂಗೆ ಕಲ್ಲಿಲ್ಲ ಅದು ಮೀನ್ಕಾಯಿ ಪುಳಿ ತೊಟ್ಟು ಏನ ಪಾಡು ಇರ್ತದೆ ಎಡ್ಡೆ ಹಾಪನೊಂದು ಪಾಂಡ ಬಡ್ಡು ಪುಳಿತಾ ಇರೆ ಮುಲ್ ಕಪ್ ಕಪ್ ಇತ್ತನತ್ತೆ ಏನು ಸ್ಟಿಕ್ಕರ್ ಅಂತ ಏನು ಚಾತನ ಶೋಕಾತನ ಅಮ್ಮ కొంచెం కుంటు కొరలే వచ్చే అవుతులే రట్టు దీని ఫుల్ చండికుంటే కూర రట్టు తిన్నాను ಏತು ತೆತ್ತಿ ಕೊಡ್ತೇವೆ ಮತ್ತೆ ತೆತ್ತಿದೆಲ್ಲ ಕಿತ್ತಪ್ಪ ಜಾಸ್ತಿ ತೆತ್ತಿಕೊಂಡು ತೆತ್ತಿನ ಬೇರೆ ಬೇಕ వచ్చిన క్లీన్ ఆపులు క్లీన్ ఆపు ఇంకేనా పత్తి తెచ్చికనప్పదే ఇంకులు ఇప్పును 4 ಜನ ಅಂಚಾರೆ ಒಡಿಯಾಗ್ರಾಟ ತೆತ್ತಿ ಬತ್ತಂಡೆ ನಾ ಎರಡು ಮತ್ತೆ ಎತ್ತಿ ಪಾಡಬೇಕು ಕರೆಕ್ಟ್ ಎತ್ತಿ ಆಮ್ಲೆಟ್ ತಿನ್ಪೇರ ಗೊತ್ತು ಆಮ್ಲೆಟ್ ಎತ್ತಿ ಕನಕ್ ದಿನ ಅಂడి ಇಂಚ ಖಾಲಿ ಹಾಕೊಂಡು ಬಂದು ಗೊತ್ತಪ್ಪ ತಿಂಪೇರಿಂದೇ ಗೊತ್ತಪ್ಪ ಮುರಾಣಿ ಕನಕ್ ದಿನ ಎತ್ತಂತೆ ಎತ್ತಿ ಎರಡು ಏತ್ ಪಾಪ ತೆತ್ತಿಗ
ಹೇಳಿತ್ತು ಒಂದು ಪೋಣ ಎರಡು ನಾಲ್ಕು ಆರು ಎರಡು ಮತ್ತೆ ಆಮ್ಲೆಟ್ ಬಯ್ಯ ಹಿಂಗದಲ್ಲಿ ಗಂಟೆ ತಂದಮ್ಮ ಅಯ್ಯ ಬರ್ಪುನ ಪೊರ್ತೆ ಅಂಡು ಈಗ ಈ ಬರ್ನ ಬಿರಿಯಾನಿ ರೆಡಿ ಮಾಡಿ ದಿಪ್ಪೆ ಬಂದಿತ್ತೆ ಬರ್ಪುನ ಪೊರ್ತೆ ಅಂಡು ನಾನೆಲ್ಲ ರೆಡಿ ಆಗ್ತೀನಿ ತೆತ್ತಿದ್ದೀನಿ ಅಂತೆ ಮಧ್ಯಾಹ್ನ 1 ಗಂಟೆ ಬರ್ಪಂತೆ ಅರಿಯತ್ ಪಾಡ್ನು ತುಕ ಈ ಸಲಾಡ್ ರೈಸ್ ಐಟಮ್ ಏನು ಮಲ್ತಂದಲ್ಲ ಬೇಗ ಬೇಗನೆ ಖಾಲಿ ಆಗ್ತದೆ ಅಂತ ಒಂಚೂರು ಜಾಸ್ತಿ ಪಡ್ಬೇಕಾದ್ರೆ ಇದಕ್ಕೆ 2 ಲೋಟ ಪಾಡ್ದೆ ಪಲಾವು ಯಾವ್ದು 4 ಜನಕ್ಕೆ ಅಂಚೆ ಚೂರು ಒದಿದ್ದುಂಡು ಅವು ಪಪ್ಪ 2ನೇ ಸಲ 10 ಗಂಟೆಗೆ ಅವರ ತಿಂತೀನಿ ಆಯ್ತು ಏರ್ಪಾಡಮ್ಮ 4 ಲೋಟ ಹೆಂಗೆ ಅವು ಲೋಟೆ ಕೊಡ್ಲ ಮುಂದೆ ಹೋಗ್ತಿಕ್ಕತೀನಮ್ಮ ನಿಕ್ ಏನಪ್ಪ ಅಂದೆ ನಿಕ್ ಲಕ್ಷ್ಮಣ ಫಲ ಬಂತೆ ನಿಕ್ ಏನಪ್ಪ ಅಂದೆ ಕರೆಕ್ಟ್ ಹೆಂಗ್ ಪುದರ್ ಗೊತ್ತು ಸೀತಾಫಲ ಸೀತಾಫಲ ಅವು ರಾಮ್ಫಲ ಲಕ್ಷ್ಮಣ ಫಲ ಏನ ಉಂಚಿ ಒಂದು ಏನ ಪುದರಿಂದ ಏರೆಗಂಡ ಗೊತ್ತಿತ್ತನ ಕಮೆಂಟ್ ಬಾಕ್ಸ್ ಕಮೆಂಟ್ ಮಂತ್ ಬಂದೆ ಒಂದೇ ಕಣ್ಣಿಲ್ಲ ಅಡಾಪಿನಿ ರಾಮ್ಫಲನಾ ನಾನು ಹೆಂಗಂತೂ ಗೊತ್ತು ರಾಮ್ಫಲ ಒಂದ್ ಪೇ ಲಕ್ಷ್ಮಣ ಫಲ నీకు రేట్ ఉండంచని 700 kg ಮುರನಿ ಎತ್ತು ಅಣ್ಣೆ ಒಂಜಿ 7 ಮಾರ್ದೇರ್ಗೆ ಒಂಜಿ 100 ರೂಪಾಯಿ ಲೆಕ್ಕ ಕೊಡ್ತೇರ್ಗೆ ಒಂದು ಪರಂದಾಯ ಬಕ್ಕ ತೋಪವೆ ಚಾಪು ನೀನು ತಿಂದ್ರೆಗ್ಲ ಎಡ್ಡೆ ಗುಜ್ಜದಲ್ಲ ಪರಂದಾಯ ಬಕ್ಕ ತೋಪವೆ ಮಾರಿಟ್ಟು ದೀತಿ ಅವು ಇದ್ದಗತ್ತ ಸಿಕ್ಕದಂಡ ಆಯ್ತಲ್ಲ ಒಂದು ಬಾತನ ಅತ್ತಿ ಈ ಸವ್ವೆ ಈ ಸಲ ನೆಜ್ಜಿ ಹಿಂಗೆ ಕಂಟೆಲ್ಲ ಬೇನೆ ದಾನೆ ಕಂಡು ಗೊತ್ತುಜಿ ಬಸಟ್ ಕುಲ್ ದಾನೆ ನೆಟ್ಟೆ ಫುಲ್ ಬೇನೆ ನೆಟ್ಟೆ ಮಾಡ್ತೀನಿ ಏತ್ 4 ಲೋಟನಾ ಯಾವ 4 ಜನ ಒರೇವರೆಗೊಂದು ಲೋಟೆ ಲೋಟೆ ತಿಂತಾನ ಇದೆ ಯಾನು ಮಲ್ತೆ ರೀತಿ ಚೂರೆ ತಿಂತೀನಿ ನಾನು ಇತ್ತಿಲ್ಲ ಹೋಟೆಲ್ ಪುರಾತೆ ಚೂರೆ ತಿಂತೀನಿ ಈ ತತ್ತು ಇಷ್ಟು ತಿಂತೆ ಯಾವ ಬೆಳಗ್ಗೆ ಯಾವ ಆಯಿತು ಏನೊಂದು ಎಂಟಿಕೊಂಬರ್ತೆ ಕರೆಂಟ್ ಫೋನ್ ಕಡೆಯವರೆಗಿರ್ತಾನೆಲ್ಲ ಬರ್ತಿಲ್ಲ ಕರೆಂಟ್ ಆಯ್ತಾ ನನಗೆ ಏನಕ್ಕೆ ಎಪ್ಪೇರ ಕರೆಂಟ್ ಬುದ್ಧಿ ಇದೆ ಅದೇ ಪಾಡ್ಕ ಜೋರು ಬಡ ಒಂದೊಂದು 5 ಫಲ ತಿಂತೀನಿ ಒಂದು ಫಲ ಒಯ್ದಿತ್ತು ಕುಡೋಜಿ ಮೀನು ಬರ್ತಾನೆ ಇವನೊಂದೇ ಟೈಮ್ ಬರ್ತಾನೆ ಫಲ ಚೂರಿಸ್ತಳು ಯಾಕಂದ್ರೆ ತಿನ್ನು ಉದುರುದ್ರ ಸೆಟ್ಟೆ ಕಾಯಿ ಮುಂಚಿ ಟೊಮೆಟೊ ಕಟ್ ಮಾಡಿಯೇ
ನೀರುಳ್ಳಿ ಕಟ್ ಮಾಡ್ತಂದಿಲ್ಲ ಯಾರು ವೀಡಿಯೋ ಮಲ್ತೊಂದಿತ್ತಿ ನಾವು ವೀಡಿಯೋನೇ ಹತ್ತೀನಿ ಇಜ್ಜಿ ಏನು ಪೊಕ್ಕಡೆ ಬಾತಿರ್ನು ಪ್ರೆಸ್ ಮಲ್ದಿನ ಇಜ್ಜಿ ಬಟನ್ ಅಂಚನೆ ಇತ್ತು ಎಕ್ಕಡೆ ತಿಂಚಿದ್ದಲ್ಲ ಒಂಜಿ 5 ನಿಮಿಷ ತಿಂಚಿ ವೀಡಿಯೋನೇ ಹತ್ತಿಜಿ ಒಂದು ಬಿಸತ್ತಿಲ್ಲ ಪತ್ತೇನೆ ಚೂರು ಅಂತ ಸ್ಲೈಸ್ ಒಂದಿಜ್ಜು ಚೂರು ಮಲ್ಲ ಮಲ್ಲನೆ ಚಿತ್ತಪ್ಪ ಮಲ್ಲೆ ಕೈ ಬೇನೆಲ್ಲ ಸ್ಟಾರ್ಟ್ ಅಮ್ಮ ಒಂಚು ಬಿಸತ್ತಿ ಒಂಚೂರು ಪರ್ತೆ ಮಲ್ಪರ್ತಾನೆ ಅಮ್ಮ ಪಪ್ಪಡ ಪೂರ ಕಟ್ ಮಲ್ತದಿಗೆ ತಿತ್ತಿದ್ದು ಚುಲ್ಲಕ್ಕ ಒಂದು ಮಸ್ತ್ ಬೇಪದಂಚ ಅದು ಎಟ್ಟೆ ಚುಲ್ಲಕ್ಕ ತೆತ್ತಿದ್ದು ಚುಳಿ ಪೂರ ರಪ ರಪ ತಿಪ್ಪುವೆ ಒಂದು ಕಿನ್ನ ತೆತ್ತಿ ಶೋಕುಂತುಲೆ ಶೇಪ್ ಪ್ಯಾತೆ ತೆತ್ತಿದ ಶೇಪ್ ಒಂದೊಂಚೂರು ಡಿಫ್ರೆಂಟ್ ಉಂಟು ಪೆರಡೆ ತೆತ್ತಿ ತೆತ್ತಿಡು ಕಣ್ಣದಲ್ಲ ಕೊಂಚ ಬರ್ಪುಂಡು ಏರ್ ಮಾತ ತೂಟಾರು ಹೆಂಗೆ ಕಮೆಂಟ್ ಬಾಕ್ಸ್ ಕಮೆಂಟ್ ಮಾಡಿ ಪಂದ್ಲೆ ನೆಕ್ಸ್ಟ್ ಏ ಪಾಂಡಲೆ ಅಂತ ತೆತ್ತಿ ಬೇಪಾಯಿನಪ್ಪಗ ತಿನ್ನಾಗ ತೋಪವೆ ಕಪ್ಪು ಕಲ್ಲರ್ದು ಒಂಜಿ ಡಾಟದಲಕ ಬರ್ಪು ಕಪ್ಪು ಕಲ್ಲರ್ ತೆಪ್ಪು ತುಲೆ ತೆತ್ತಿದ ಎಲ್ಲ ಪಾಡ್ಸಿತ್ತಂಡಾಯ್ತು ತುಲೆ ಅವೇನು ಕೋರಿದ ಕಣ್ಣು ಪನ್ಪಿನ ಕಿನೆಪ್ಪನಾಗ ತುಲೆ ತಿಪ್ಪುನು ಓಕೆ ಏನು ಪೂರ ಒಂದಿತ್ತೆ ರೆಡಿ ಮಲ್ದಿದ್ದೆ ಒಂದು ಪೂರ ರೆಡಿ ಮಲ್ದಿದ್ದೆ ಮತ್ತು ಮಲ್ಪುರ ತೆತ್ತಿಗೊಂಡ ತೆನೆಗಳು ಒಂದು ಚಮಚದಿಂಚ ಹೊಟ್ಟೆ ಅಲ್ಪಲೆ ಆಯ್ತಾ ಒಂದು ಪೂರ ಮಸಾಲೆ ಪೂರ ಪತ್ತೊಡತೆ ಈಗ ಅವು ಕಟ್ ಮಲ್ತನ ಓಪನ್ ಆಪ್ ಐಕಿಂಚ ಹೊಟ್ಟೆ ಹೊಟ್ಟೆ ಮಲ್ತನ ನಿತ್ತೇನ ಪುದರಮ್ಮ ಹಾಂ ಒಂಟೆ ಪುಲಿ ನುಂಗದಿ ಅಮ್ಮ ಕೈಪು ಏಪ ಪಾಡ್ರೆಗ ಗೊತ್ತು ನುಂಗದೀತೀರ ಪುಳಿ ಪುಳಿಪ್ಪನ ತಿನ್ರೆ ನುಂಗುದಾಯ್ಬೇಕ ಒಂದು ಪಜ್ಜಿ ತಿಂತೈತ ಪರ್ದು ನುಂಗುದಾಯ್ಬೇಕ ಯಾಕಡೆ ಕಂತಿನ ಪಲಾವ್ ದಿರೆ ನುಂಗುದು ಫುಲ್ಲು ನುಂಗುದು ಫುಲ್ ನುಂಗುದು ನಾನು ಒಂಚೂರು ಎಲ್ಲ ಒಂಚೂರು ದೊಂಬು ಪಾನ ಕರೆಕ್ಟ ಹದ ಪಜ್ಜು ಪಜ್ಜು ಏನೋ ಗೊತ್ತು ನಮ್ಮ ಏನು ಸ್ವಲ್ಪ ದಿವ್ಯಡ ಪಾತ್ರೆ ಬರೊಂದಿತ್ತದ ಸ್ವಲ್ಪ ಪುಂಜು ಅದೇ ಕಣ್ಣೆಲ್ಲ ತೋಜ್ಜ ಮೇಲಿಗೆ ಬಾಲ್ ಹಿಡ್ದಾಕದಿ ನಿಂಗೆ ಮಂಗಳಕ್ಕೆ ಅಂದು ಜನ ತೂತುಂಡು ಯಾನಂಚಿದಿತ್ತೆ ಬೋಟಿಂಗ್ ದಕ್ಕದಿ ಜಸ್ಟ್ ಮಿಸ್ ಇಂಚ ಪಾಸ್ ಆಗ್ತದೆ ತಾಗದಿಂದ ಕಲ್ಕುದೆ ಹೇರ್ದಾಕಿ ನೀನು ಅಮ್ಮ ಬೀಡಿ ಕಟ್ಟೋ ಒಂದಿಲ್ಲೇ ಅಮ್ಮ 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 ಎಷ್ಟು ಗಂಟೆ ಮೀಟರ್ ಎಷ್ಟು ಗಂಟೆ ಮೀಟರ್ ಬಂದೆ ಎಷ್ಟು ಗಂಟೆ ಮೀಟರ್ 4 ಗಂಟೆ ಏನ ಬೇಲೆ ಅವಡ ಒಂದೆ ಕುಲ್ಲಡು ಇನ್ನ ಕೆಲವರ 3 ಗಂಟೆಗೆ ಲಕ್ಕದು ಅಮ್ಮನ ದಿನಚರಿ ಎಂಚ ಪಂಡ ಕಾಂಡೆ 8 ಗಂಟೆ ಲಕ್ಕವರಮ್ಮ ಹಾಂ ಕಾಂಡ 5:30 ಲಕ್ಕುವೇರು 5:30 ಲಕ್ಕದು ಒಂಜಿ 2-3 ಸಲ ಚಾ ಹಾಪುಂಡು ಬೊಕ್ಕ ಒಂಜಿ 10:30 ಉನಾಸು 10:30 ಒಂಜಿ ಗಂಟೆ 1:30 ಮುಟ್ಟ ಜಪ್ಪುವೇರು ಇಜಿನ ಅರ್ಧ ಗಂಟೆ ಇಜಿನ 1:30 2 ಗಂಟೆ ಮುಟ್ಟ ಜೆತ್ತದು 2 ಗಂಟೆ ಚಾ 3 ಗಂಟೆ ಮೀಪುನು ಆಯ್ಕ ತಿರ್ಗುಜೇರು ಏನಂದೆಲ್ಲ ಬೆಲೆ ಮಲ್ಪೇರು ಬೊಕ್ಕ ಬೀಡಿ ಬೇಗ ಬೇಗ ದಿನಚರಿ ಹಾಂ ಪೂರಗಳು 10 ರೂಪಾಯಿ ಸ್ಪಾನ್ಸರ್ ಏತ್ ಕುಲ್ಪ ಏತ್ ಕರ್ಪವನ ಪನ್ ಒಂಜಿ ಗ್ಲಾಸ್ ಪರೋಡನ 10 ರೂಪಾಯಿ ಪಪ್ಪ 10 ರೂಪಾಯಿ ಜ್ಯೂಸು
ಹಾಂ ಎನ್ನ ಲೆಕ್ಕ 10 ರೂಪಾಯಿ ಎನ್ನ 10 ರೂಪಾಯಿ ಕಾಯಿನ್ ಎಂಕೆಲ್ಲ ಬಸ್ಸು ತಿಜ್ಜಿ ಒಂದು ಟೈವರ್ ಇತ್ತು ಒಬ್ಬ ಮುಸುಂಟು ಬಸ್ಸದಿನೇ 10 ರೂಪಾಯಿಗೆ ಏನು ಪೂರ ಗಲ್ಡ ಎನ್ನ ಕುಂಟ ಅಮ್ಮ ಎನ್ನ ಕುಂಟ ಅರ್ದಿಯಾರ ಅದೇ ಹಾಂ ಅರ್ಧ ವಾರ ಏನಮ್ಮ ಹ್ಞೂ ಏನ ಶೂ ದೆಕ್ಕರೆಗೂ ಉಂಡು 10 ರೂಪಾಯಿ ಎತ್ ಮಣ್ಣಾತಂತ ಏನ ಶೂ 50 ರೂಪಾಯಿ ಶೂ ದೆಕ್ಕರೆಗೂ ಮಣ್ಣಾತ ದೆಕ್ಕದ ದಿಕ್ಕ ಶೂ ಏರ್ಕೊರಿ 10 ಶೂ ದೆಕ್ಕದ ಬಕ್ಕ ತಿಕ್ವೆ ಶೂ ದೆಕ್ಕದಾಂಡು ಏನ ವಾಯ್ಸ್ ಕೇಂಡತ ಅಮ್ಮ ಎನ್ನ ವಾಯ್ಸ್ ಕೇಂಡ ಇರಗೆ ಪಾತೇನೈತೆ ಕೇಂಡಿದ್ದ ಓಕೆ ಇನ್ನು ಸುಳ್ಳು ಪಾತೇನು ಈ ವೀಡಿಯೋ ತುಪ್ಪರ ಪೂರಗುಲ್ಲ ವೀಡಿಯೋ ತುಪ್ಪೇರ ನಮ್ಮ ಒಂಜಿ ವೀಡಿಯೋನೇ ತುಪ್ಪುಜೇರ ಅನ್ನ ಏನೇ ಕಮ್ಮ ಎನ್ನ ವೀಡಿಯೋ ತುಪ್ಪುಜಾರ ತೂತು ಬೋರ್ ಆಗ್ತಂಡತ್ತ ಅಂದು ಮರ ಮೇರೆ ಒಂಜಿ ವೀಡಿಯೋನೇ ತುಪ್ಪುಜೇರ ಅನ್ನ ಏನೇ ಕಮ್ಮ ಎನ್ನ ವೀಡಿಯೋ ತುಪ್ಪುಜಾರ ಇರ ಮೊಬೈಲ್ ತೋಡು ಸೆಕೆ ಅವನು ಚೂರು ಕುಕ್ಕು ಉಂಟಮ್ಮ ಕುಕ್ಕು ಪೂರ 3 ಪಾಡ್ತಾರ ಪೋಯ ಯಾನ್ ಸೆಕೆ ಆಪುನ್ ಪಂದು ಮಧ್ಯಾಹ್ನ ಒಂದ್ಸಲ ಮೀಯೆ ಆಂಡಲೆತ್ತು ಸೆಕೆ ಅವನು ಸತ್ಯ ಪಂಪೆ ಎಗ್ ಬಿರಿಯಾನಿ ಒಂದು ಚೇರ್ಲ ಮಲ್ಪಡ್ಸಿ ಸೂಪರ್ ಟೇಸ್ಟ್ ಅಂಚತ್ತು ಎಗ್ ಬಿರಿಯಾನಿ ಎಡ್ಡೆ ಹಾಕಿಸಿ ಫ್ಲಾಪ್ ಆಯ್ತು ನನ್ನ ಎಗ್ ಬಿರಿಯಾನಿ ಅಂಚತ್ತು ಅವು ಓಕೆ ಟೇಸ್ಟ್ ಹಿಂಗೆ ಇಷ್ಟ ಚಿಕನ್ ಬಿರಿಯಾನಿ ಆಯ್ತು ಟೇಸ್ಟ್ ಆಗ್ತದೆ ಪಂದ್ರೆ ಚಿಕನ್ ಐಕ್ ರೈಸ್ಗೆ ಪೂರ ಸೇರ್ದು ಎಡ್ಡೆ ಫ್ಲೇವರ್ ಕೊಡ್ತೀನಿ ಒಂದು ಎಗ್ ಬಿರಿಯಾನಿ ತಿನ್ನೋಲಿ ತಿಂದ್ರೆ ಬಂದಿಲ್ಲ ಕೆಮ್ಮಲ್ದಿ ತಿಂದ್ರೆ ಯಾಪುನ್ ಅಂತ ತಿಂತೀರು ಅಂಡ ಅಪ್ಪ ಹೆಂಗಿಂತ ಪತ್ತರ ಕೈ ಬೇನೆ ಅಪ್ಪ ಹೆಂಗಿಷ್ಟ ಆತು ಎಗ್ ಬಿರಿಯಾನಿ ಸತ್ಯವಾಗ್ಲಿ ಇರ ಗೆತ್ ಕೊಡ್ತೀನತ್ತ ಫ್ಲಿಪ್ಕಾರ್ಟ್ ಸೆಲ್ಫಿ ಸ್ಟಿಕ್ ಬರ್ಪುನತೆ ಒಂದು ಪಂಡ ಲೈಟ್ ಬರ್ತದ ಕ್ವಾಂಟಿಟಿ ರಡ್ಡಿಗೆ ಒಂಜೈಕೆ ರಡ್ಡಿಗೆ ತೊಂಡ ಒಂಜೈಕೆ 200 ರೂಪಾಯಿ ಲೆಕ್ಕ ಬೂರುಂಡು ಅಂಚ ರಡ್ಡಿಗೆ ತೊಂದತೇನು ಒಂದು ರಿಮೋಟ್ ವರ್ಕ್ ಆ್ಯಪ್ಜಿ ವೇಸ್ಟಾ ರಿಮೋಟ್ ವರ್ಕ್ ಆ್ಯಪ್ಜಿ ಹೊತ್ತು ಸಾಕಪ್ಪ ಲೈಟ್ ಅಪ್ ఇక్కడ పన్నైకే ನಂದು ವರ್ಕ್ ಆವೊಂದುಂಡು ಆಂಡ ಅಪ್ರೂಪಾಗ ವರ್ಕ್ ಆಪ್ ಏರ್ಲ ಗೆತ್ತು ನೋಡ್ಚಿ ಸ್ಟಿಕ್ ಬೋರ್ಡ್ ಆಂಡಲ ಗೆತ್ತೊನ್ನೆ ಒಂಜಿ ಸಪ್ರೇಟ್ ತಿಕ್ಕುಂಡು ಆಂಡ ರಡ್ಡು ಗೆತ್ತು ನೋಡ್ಚಿ ಆಯ್ತಲ್ಲ ಮಿತ್ತದ ಲೈಟ್ ಉಂಡತೆ ಅಮ್ಮರನ್ನು ಫುಲ್ಲು ಗೆತ್ತೊನ್ನೇ ಓಪನ್ ಆಗ್ತನು ಕೆಂಪು ಕಲರ್ ಅದು ಫುಲ್ ಹಾಳಾದಿತ್ತು ಗೆತ್ತೊನ್ನೆ ಬಕ ರಿಟರ್ನ್ಲ ಮಲ್ಪರೆಗೆ ಆತಿಜಿ ದಾದ ರಿಟರ್ನ್ ಆವೊಂದಿತ್ತಿಜಿ ವೇಸ್ಟ್ ಆಂಡ ಏನ ಪೂರ ಏನು ಗೆತೋನೆ ಪೂರ ವೇಸ್ಟ್ ಓಲ ಸರಿ ಕಟ್ ಯೂಸ್ ಮಾಡ್ತಾರತ್ತಿ ಪೂರ ವೇಸ್ಟ್ ಮೀನು ಮಂಡಿಗೆ ಎಣ್ಣೆ ಪಾಡ್ನೆಡ್ಡೆ ನಾನು ಯಾ ಮಂಡಿಗೂ ದಾಸವಾಳದ ತಪ್ಪುರ ಪಾಡೋದಿಂದೇನು ಅಂತೀನಿ ಏನ ಸ್ಪ್ಲಿಟ್ ಹೇರ್ ರಾಶು ಅದಕ್ಕೋಸ್ಕರ ಪಾಡೋದಿಂದೇನು ಅಂತೀನಿ ಮುದಿಸ ಇನ್ನು ಗೊಚ್ಚು ನೆಕ್ಸ್ಟ್ ವೀಕ್ ಆಪುಜಿ ನೆಕ್ಸ್ಟ್ ವೀಕ್ ಒಂದು ಕಡೆಗೆ ಪೋರಾಣ
ಪಂಡಲ ಫ್ರೀ ಅತ್ತು ಎಲ್ಲ ಜೈತಾರತ್ ಜ್ಯೂಸ್ ಕಂಡ್ರೆ ಪುತ್ತೆ ನಮಗೆ ಜ್ಯೂಸ್ ಖಾತೊಂದುಲ್ಲೆ ಸೆಕೆ ಸೆಕೆ ಎಡ್ಡೆ ಜ್ಯೂಸ್ ಬರ್ರೆ ಏಕೆ ಜ್ಯೂಸ್ ಖಾತೊಂದುಲ್ಲೆ ಎಸ್ಸಲ್ಸಿದೆ ನಾವು ಸುತ್ತು ಬತ್ತಿ ಲೋಟೆ ಕಣ್ಣಲ್ಲಿ ಪರ್ಕ ಆಮೇಲೆ ಲೋಟೆ ಕಣ್ಣಲ್ಲ ಇಪ್ಪ ಲೋಟೆ ಕಣ್ಣ ಸತ್ಯ ಲೋಟೆ ಕನಯ್ಯ ಲೋಟೆ ನಾ ಲೋಟೆ ಕಣ ಅಯ್ಯ ಕನಪ್ಪ ನಿಜ್ಜಿ ತುಲೆ ಗ್ಯಾರಂಟಿ ಕನಪ್ತಿ ಕನತ್ತೀರ ಎಡ್ಡೆ ಹುಡುಗಿ ಬಂದು ಕನತ್ ಜಿದ್ದ ಕನತ್ತೆಡ ಎಡೆ ಎಡ್ಡೆ ಸಾಂಕು ಕನತ್ತೆ ಮಾರೆ ಆವಲಿ ಕನತೆ ಅವ್ ಮಲ್ಲ ಲೋಟೆ ಎಂಕ್ ಮಲ್ಲ ಎಂಕ್ ಯಾಂದು ಮೊನೆ ತಿಂತಿದ್ದೆ ಯಾನ್ ಇಂಚ ಮೊನೆ ಚೋಂದಿಪ್ಪೆತಿ ದಾನ್ ಹೆಣ್ಣೊಚ್ಚಿ ದಯ ಪಂಡಿಂಗ್ ಸೆಕೆ ಜಾಸ್ತಿ ನೆಟೆ ಪೂರ ಬೇಕತ್ತು ಪೊಪ್ಪು ತುಲೆ ಅಂಚಾನು ಗಡಿ ಗಡಿ ಮೊನೆ ಚೋಂದಿಪ್ಪು ಇಂಕ ಅಭ್ಯಾಸ ಇಂಕ್ ಬೊಕ್ಕ ಮೂಲೊಂಜಿ ಗುಳ್ಳೆಲಾತುನ ಉರಿಯವೆ ಐಕಾಯ್ ಬೇಗಾರ್ ಕುಲ್ಲ ಅಂದಿಲ್ಲಕ ಒಚ್ಚು ಇಡೀ ದಿನ ಅಂದು ದಿವ್ಯ ಮುರನ್ ಪನೊಂತೊಲಿ ಕಾಲಿ ಮೊನ್ನೆ ನಿಂಚ ಮಲ್ಪಿಂದ ಈಗಿನ ಅದು ಇಂಕ ಅಭ್ಯಾಸ ಬೊಕ್ಕ ಏನ ಪಂಡ ಸೆಕೆ ಫುಲ್ ಬೇಕಪ್ಪುಂಡತ ಇಂಚ ಒಚ್ಚೊಮ್ಮು ಬೊಕ್ಕ ಒಂಚೂರು ಎನ್ನ ನಿಸಾಲ್ ಮಲ್ಲ ಇಂಚ ಐಕ ಒಂಚೂರು ತರ ಇಂಚ ಮಂತಮ್ ನಾವು ನರಕ ತೋಜುನ ಐಕ ಮಲ್ಲ ಈತ್ ಮಲ್ಲ ಒಂದು ನಿಸಾಲ್ 4 ಸೆಂಟಿಮೀಟರ್ ಉಂಟು 4 ಸೆಂಟಿಮೀಟರ್ ಅದು 4 ಬೆರೆಲ್ದಾತು ಮಲ್ಲ ಎಣ್ಣೆಗೈಟು ಅಳತೆ ಮಾಡಿದೆ 4 ಸೆಂಟಿಮೀಟರ್ ಬೇಕು ಸೆಂಟಿಮೀಟರ ಏನಾನ ಒಂಜುಂಡು ಅಂಚ ಬಿರಿಯಾನಿ ಇಂಚ ಆತನ್ ಆಡ ಟೇಸ್ಟ್ ಆಗ್ತದೆ ಓಕೆ ಆತ ಉಂದಾದ ಪಲ್ಲೆ ಅಜ್ಜನ ಗಡ್ಡ ಹೇರ್ ಮಾತ ನೆಟ್ಟು ಕೊಬ್ಬುದಾರ ಅಜ್ಜನ ಗಡ್ಡ ಒಳ್ಳುತ್ತಿಲ್ಲ ಗಂಟೆ ಆಜಿ ಮುಕ್ಕಲಾಂಡ್ ಇಂಥ ಬ್ಲಾಗ್ ನಿಡೆಗೆ ಎಂಡ್ ಮಲ್ಪುಗ ಎನ್ನ ಇನ್ನಿತ್ತ ಬ್ಲಾಗ್ ನಿಗಲಿಗೆ ಇಷ್ಟ ಆದಿತ್ತಂದ ಲೈಕ್ ಮಲ್ಪಲೆ ಶೇರ್ ಮಲ್ಪಲೆ ಬೊಕ್ಕ ಸಬ್ಸ್ಕ್ರೈಬ್ ಮಲ್ಪಲೆ ಥ್ಯಾಂಕ್ ಯು ಫಾರ್ ವಾಚಿಂಗ್ ಬಾಯ್